ಸುಮಾರು ಸಮಯಕ್ಕೆ ಎಂಕ್ಲು ಒಟ್ಟಿಗೆ ಸೇರ್ನಿ ಎಂಕ್ಲು ಅಂಚಿ ಇಂಚಿ. ಮದಿಮೆ ಬೊಕ್ಕಂಬಲಿಗ್. ಅಂದ್ ಆಲ್ ಗೊಬ್ಬ ತುಂಬಲ್, ಅಮ್ಮ ಆಲ್ನ ತುಂಬೇರು, ಆಲ್ನ ಅಮ್ಮೇರ್ ತುಂಬೇರು, ಕಾಯಿ ಕಾಂಜಿ ಮೇಪು ಕಟ್ಟಲು, ಬೊಕ ಮೇಪು ಕಡ್ದು ಗೊಬ್ಬರ ಕೊಣಪಲ್, ಕುಟ ಬಜ್ಜಿ ದೆತ್ತ್ ಕನಪಲ್, ಅಕುಲು ಮಾತೆರ್ಲ ಉಬ್ಬೆಲ್. ಮಾತಾಡಿಗಳು ನಮಸ್ಕಾರ. ಯಾನ್ ಅಶ್ವಿತಾ ಶೆಟ್ಟಿ. ಸೊ ಇನ್ಯಾನ್ ಓಡಿ ಬೈದು ಬಂಡೆ ನಮ್ಮನ ಇಲ್ಲ ಒಲ್ಲೆ ಒಂದು ಸೋಣಿಯಿಂದ ಎನ್ನ ಮಾಮಿನ ಮಗಳು. ಏನು ವರ್ಷ ಅಣ್ಣ ಒಲ್ಪ ಅಂತ ಕಣ್ಣು ಪೂಂಜಾರ ಪೂಂಜಾರದ ಕನ್ನಡ. ಇಲ್ಲ ಮಾಡ್ತೀನಿ ಗಾಯ್ಸ್. ನಮ್ಮೆಲ್ಲದು ನೋಟ. ಬಲೆ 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 ಅಡ ಒಂದು ಎತ್ತನಲ್ಲ ಆಯ್ಕ. ಅಲ್ಲ ಅಲ್ಲ, ಅವಿತ ಪೂರ ಡಿಲೀಟ್ ಆತನ ವಿಡಿಯೋ. ಮೂಲು ಏತು ಪಜಿರ್ ಅವ್ಲು ಮಾರ್ನಾಡು ಒಂಜಿ ಸಂತಾನ ಇಜ್ಜಿ ಪಜಿರ್ದ. ಅವಳು ಆತ ನೀರು ಬಿಡ್ತಾರೆ ಹಣ್ಣ ಪಜಿರ್ ಇಜ್ಜಿ. ದುಂಬುದ ಪುರ ಇನ್ನು ನಾಗ ಆಸೆ ಆತ್ಮ ದುಂಬುದ ಲೆಕ್ಕನೆ ತೂದೊಲಿ. ಐಶಕ್ಕನ ಕೈಗೆ ಪೆಟ್ಟು ಬರ್ತದೆ ಬಂದಿತ್ತೇನೆ. ಅಂಗನವಾಡಿಗ. ಅದೇ ಸಣ್ಣವರೆಗೂ ನೆನಪು ಮಿತ್ತಿರ್ದು ಹೆಂಗ ಹಾಕೊಂಡ್ ಬೈದು. ಅವು ನೆನಪಿಜ್ಜಿ. ಬಂದು ಇಲ್ಲ ಬರ್ತ ಬಂದು ಬರ್ತದೆ ರಾತ್ರಿ ಬರ್ತದೆ. ಆ ಅವಾಗ ಎಲ್ಲಿ ಸುಮಾರು ಸಮಯಕ್ಕೆ ಎಂಕ್ಲು ಒಟ್ಟಿಗೆ ಸೇರ್ನಿ ಎಂಕ್ಲು ಅಂಚಿ ಇಂಚಿ. ಮದಿಮೆ ಬೊಕ್ಕಂಬಲಿಗ್ ನೆನಪೇ. ಅಂದ್ ಮದ್ಮೆ ಬೊಕ್ಕ ಅಂಚೆನೆ ಮದಿಮೆ ನಕ್ಲೆ ಗೊತ್ತಾವು ಒಂಚೂರು ಜಪ್ಪುನಿಯಾ. ಅವಲಿಯಾ ಮರ್ಲೇದಿ ಇದೆಲ್ಲ ಗಂಟೆ ತಾಂಡು ಪೊಲ್ಲಿ ಒಂಜಿ. ತೂಲೆ ತೂಲೆ ಸಾಹಸ. ಇಂದು ಹಳ್ಳಿಡ್ ಪೂರ ಇಂಚೆನೆ ಬಲ್ಲಯ್ಯ ಅಪ್ಪ ಜೊತೆ ಬಲ್ಲ ಅಲ್ಲೇ ಐಟ್ ಬರ್ರೆ ಪೋಡಿಗೆ ಅಪ್ಪ ನಂಚಲ ಆಗಿ ಬಸ್. ಇಂದಾ. ಫುಲ್ ಮುಚ್ಚಿದ್ ಬುಕ್ ಮಾತಾ ಪ್ರೇಕ್ಷಕರು ಎನ್ನ ವಿಡಿಯೋ ತಗೊಂಡಿಲ್ಲೇರು. Where is my house? Where? ಒಂಚೂರು ಗೊತ್ತಿಲ್ಲ ಟೈಮ್ ಪನ್ ಮುದು ಮುಳ್ಳುಟೆ ಕಂಡತ ಇಂದ ಮುಳ್ಳು ಒಂಜಿ ಪೀಸ್ ಒರಿದು ಸ್ವಲ್ಪ ದೊಡ್ಡದ ನಾ ಒಂಚಿ ಕುಕ್ಕದ ಮರ ಉಂಡು. ಕುಕ್ಕಾತು ನೆಡ್ಡಿತ್ತನ್ಯಾ ಅಲ್ಲ ಅತ್ಯ ಈ ಕೆರ್ಪ ಜಮ್ಮನಿರ್ಲೆ ಬಂಡ. ಪೂರ ಬೂರ್ ಬಂದಿತ್ತೆ. ಶಿಟ್ ಮುಂಚೆ ಇತ್ತು ಮಾರೆ ದುಂಬುದೇನು ನೋಡಿರಿ ಬಣ್ಣ ಮುಲ್ಪನೆ. ಸೈಕಲ್ ಮತ್ತೆ ಬಂದಿತ್ತು. ನನ್ನ ಸೈಕಲ್ ಮೂಲ ಎತ್ತು ಅಲ್ಲ. ಗುವೇಲ್ ಗುವೇಲ್ ಮರ ಬೈದುನ್ಯಾ. ತೂಲೆ ಗೈಸ್, ತೂಲೆ ಮರ ಒಂದೇನು ಸೈಕಲ್. ಸೈಕಲ್ ನಿಕ್ಕು ದಿಕ್ಕು ನಾನು. ಒಲಾ ಮಣ್ಣು ದಾರಿಗೆ ಹೋಗ್ತಾನೆ. ಎಂಕುಲು ಕೋಡೆ ಬಯ್ಯಾಗ ಬೈತಾ ಹಾ ಬಯ್ಯ ಬೈದಾಡ್ನು ಎಲ್ಲೆ ಬೇಲೆ ಉಂಡು ಅಂಚ. ಕಾಲೇಜ್ ಉಂಡು. ಮುದಸ್ಸಿನ. ಕಾಲೇಜ್. ಮೂಲ ಶಾಲೆ ಕಂಡು. ಶಾಲೆ ಕಂಡತ್ತ ಎಂಕ್ ಇಂಟರ್ನ್ಶಿಪ್. ಲಾಗಿ. ಕರಕಡ್ಕೊಂಡು ಕೊಟ್ಟು ಮಿಚ್ಚೆ ಬರೋಡ ಅಂದು ಏಟ ಆಪುಂಡು ಎಂಚ ಬರ್ತಾ ಲೈಕ್ ಹಾಕುರು. ಐಕ್ ನೆಕ್. ಹ್ಮ್. ಆನ್ ನಿಂತ. ಮಂಗನ ಕೈಗೆ, ಮಂಗನ ಕೈಗೆ ಮಾಣಿಕ್ಯ. ಸತ್ಯ ಹಿಮಾಲಯನೇ ಮಾರೆ, ಹಿಮಾಲಯನೇ. ಶೋಭಕ್ಕ ಬಂಡ ಮೇರೆ. ದೋಟ ಹೋಯ್ನಾ? ತೀರ್ಥ. ಖಾಲಿ ಇದು ಸೆಂಪು. ಅಡೆ ಹೋಯ್ನಿ. ಓದಿ. ಆತು ಮಲ್ಲ. ಏರ್ನ ಎನ್ನ? ಇಲ್ಲ. ಪೂಜೆ ಆತನ. ಕುಕ್ಕ ಆತನ ತಿ ಆತು. ಪೂಜೆ ಅದಾನ. ಕುಕ್ಕಂಡ ಬಿಟ್ಬಿಡ. ಪರ್ಪಲ್ ಆಯ್ತು, ಆಯ್ತು, ಪಾಲು ಪೋದು ಕೂಡ ಊದಿತ್ತು. ಬೊಕ ಮೀನ್ ಕಾಯ್ಪುನ ಪೊಡಿ ತಗೊನಪ್ಪಲ್ ಕಾಂತದ ಕಾಂತದ. ಹ್ಮ್, ಬಾರಿ ಯಾವುದೇ. ಹ್ಮ್. ಉದಾರಿ. ಪುದರ್ ಚಾನುಡು. ರಾಯ್ದಾರ್ ರಂಜಿತಾ, ರಂಜಿತಾ ತುಳುತ. ಅಂದ್ ಅಲ್ ಗೊಬ್ಬ ತುಂಬಲ್, ಅಮ್ಮ ಅಲ್ನ ತುಂಬೇರು, ಅಲ್ನ ಅಮ್ಮೇರ ತುಂಬೇರು, ಕೈಕಾಂಜಿ ಮೇಪು ಕಟ್ಟಲು. ಬೊಕ ಮೇಪು ಕಡ್ದು ಗೊಬ್ಬರ ಕೊಣಪಲ್, ಕುಟ ಬಜ್ಜಿ ದೆತ್ತುಕನಪಲ್. ಅಕುಲು ಮಾತೆರ್ಲ ಬೇಲೆ ಮಲ್ತು ಒಟ್ಟಿ ಬೇಲೆ ಮಲ್ಪೇರು. ಐದೊಕ ಸೀದ ಬರ್ಪಲ್, ನಾಯಿಲಿ ಬುಡ್ಪಲ್, ಬಾಜೆಲ್ ಪೂರ ಕೈಕಾಂಜಿಲಿ ದೀಪಲ್, ಉಲಾಯಿ ಪೋಪಲ್. ಪೋದು ಮಧ್ಯಾಹ್ನ ಒಣಸು ರೆಡಿ ಮಲ್ಪಲ್. ಮಾತ ಮಲ್ತದು ಪೆತ್ತ ಕಂತದ ಬಾಜೆಲ್ ದೀಪುನು, ಬಾಜೆಲ್ ದೀದು ಬಯ್ಯಾದ ಬೊರಿಪುನು. ಇದು ಅಂಗ ಅಡಿ ಪೊಕುನಪುನು, ಕೊರ್ದು ಕನಪುನು. ಅಲ್ಲಿ ಅಡಿ ಪೊರ್ದು ಕೊರ್ದು ಪಿರ ಬರ್ಪಲ್. ಬಾತು ಇಲ್ಲಲ್ದ ಬೇಲೆ ಮಲ್ಪಲ್. ಪೆಂಡೆ ಪಾಲ ಮೀನು ಇಜ್ಜಿಂಡ ವಾಸ ತಗನಪಲ್, ಕಂತ್ ತೋಜವಲ್. ತೂತೇನು ಪೂರ ಕಂತ ಆಲು ಏತು ಪಾತೆರು ಗೊತ್ತುಂಡಿ. ಭಾರಿ ಶೋಕ ಉಂಡು, ಎಂಕ್ ಭಾರಿ ಇಷ್ಟ ಅಲ್ಲ. ಯಾನ್ ತೂರೆ ತೂಕ ತೂಕ ಅನ್ಪು. ದಯಪಂಡ ಆಲ್ ಪಾತೆರ್ ನಂಚ ಈನ ಒತ್ತಿ ಮಗಲಿಗೆ ಅಲ್ ಅಲ್ಲ ಅಮ್ಮ ಕಣ್ಣು ಹೀಗೆ ಅದು ಬೇಲೆ ಮಲ್ಪುನಿಗೆ. ಅಲ್ಲಿ ಮಾತಾ ಬೇಲೆ ಮಲ್ಪುನ ಇಲ್ಲಲ್ದ ಅಡಿಪುನು, ಪೂರ ಕಿದೆಕ್ ಪಾನು, ಕೈಕಾಂಜಿಲಿ ವಜಲ್ ಕರ್ಪುನು, ಮಾತ ಬೇಲೆ ಮಲ್ಪುವಲ್ ತೋಟದ ಬೇಲೆ. ನೆಕ್ ಶೂಟಿಂಗ್ ಕುಡ್ಲಾಗ್ ಅಪಗ ಅಲ್ಪ ಅನ್ಪಲ್ಲ, ಎಂಕ್ ಶೂಟಿಂಗ್ ಬಾರಿ ಇಷ್ಟ ಅಜ್ಜಿ, ಯಾನ್ ಇಲ್ಲಲೇ ಬೇಲೆ ಮಲ್ಪೆ. ಇಷ್ಟ ಜನ ಕೆಲಸ ಮಲ್ಪರೆ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ಐಕ್ ಮಾತ ಇಂಟ್ರೆಸ್ಟ್ ಇಜ್ಜನ್ ಬೇಲೆ ಮಲ್ಪರೆ ಪಲ್ಲಿ. ಎಂಕ್ ಇಂದೇ ಎಡ್ಡೆ, ಯಾನ್ ಮಲ್ಪುನೇನೆ. ಆಕುಲು ಎತ್ತರ ತಂದು ಪೋಯಿನಿ. ಕಾಂಡೆ ಪೋಂಡು ಕತ್ತಲೆ ಮುಟ್ಟ ಅವು ಆಪುಂಡು. ಇಲ್ಲಲ್ದ ಬೇಲೆ ಏರ್ ಮಲ್ಪುನು? ಅವು ಎಂಕ್ ಬೊಡ್ಚಿ. I ಯಾನ್ ಲೆತ್ತೇರ್ನ ಮಾತ್ರ ಪೋಯಿನಿ, ಖುಷಿಟ್ ಪೋಯಿನತ್ತು ಯಾನ್. ನನ್ನ ಬತ್ತದು ಎಂಕ್ ಇಲ್ಲಲ್ ಏತ್ ಬೇಲೆ ಉಂಡು. ಅಮ್ಮ ಬಿನ್ನೆ ಬಿನ್ನೆರೆ ಕಟ್ಟುವೇರು, ಕಟ್ಟುದೇರು ಇಲ್ಲಲ್ಲಿ ಆಲು ಅಪ್ಪೆ ಅಜ್ಜಿ ಇಲ್ಲಡೆ ಪೋತೇರಿಗೆ. ಅಮ್ಮ ಬರ್ಪೆ ಅಂತೇರು ಪತ್ತನೊಂಚೂರು ಆರು ಬೇಲೆ ಮಲ್ತೇದ, ಎಂಕೊಂಚೂರು ಬೇರೆ ಇಜ್ಜೆನ ಅಪ್ಪುಡು. ಸುಟ್ಟು ಆಲ ತೂ ಈ ತೋಂದಿತ್ತಲ್ಲ ಅಮ್ಮಿ. ಮೊಲಂಜಿ ಬೇತೆ ತುಬುನು ಆಲ ತುಪ್ಪ ಅಂತ ಅಲ್ಲ, ಬೇತಾಗಲ್ಲ. ಆಶ್ರಮದ ಪುರ ತಜ್ಪನಾಲ್ ಮೋಲು ಚೈತ್ರ ಆಶ್ರಮದ. ಎನ್ನ ಎಂದು ತೀಡು ಬಾಪು. ಏರ ಆಕುಲು ತುದೆ ತುತ್ತೇರಿಗೆನ ಆತು ಮೊಕಲ ತುತ್ತೇರಿಗೆ. ಒಂದು ಬರ ವಿಡಿಯೋ. ಎಂಕ್ ದಾಲ ತಿರಿ ಇಂಜಿ ಇಂದು ಅಂದ್ ಏಷಗ್ ನಡಪರೆ ಎಂಜಾತಂಡ. ಇಂಚ ಒಂಜಿ ಅನ್ನಿಂತಿ ಆ. ನೈಟಿನಿ ಕೈತ ಮಗೈ ಮಚ್ಚದ. ಅವು ಬಾರಿ ಉದ್ದಯ್ಯ ಮೋಲ್ಲ ಕೂತನ ಸರಿ ಮಲ್ದು ಕೂತಲ್ಲದ ಅಂದಿ ನೈಟ್. ನನಂಜುಂಡು ಅವು ಅದು ನನಂಜುಂಡು ಇತ್ತೆ ಕೊತ್ತೊಲಿ ಅತೆ. ಆ నేను ಅದು ತರ್ಮ. ಈಗ ಕಟ್ ಮಂತ ನಾನು ಅದೇ. Okay, thank you. Bye. Good evening. Good evening. Okay, okay, bye.